ತುಳುವ ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿಕಾರ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲಿಗೆ ಮಾತರೆಗಳ ಸ್ವಾಗತ. ಇನಿ ನಮ್ಮ ಕಾಂಡೆದ ಬ್ರೇಕ್ಫಾಸ್ಟ್ ಗಾಪುನಂಚಿಂದ ಅಂಚನೆ ಬಯ್ಯದ ಚಾ ಕಾಪುನಂಚಿಂದ ಒಂಜಿ ತಿಂಡಿನ ಕಲ್ಪುಗ. ಸೊ ಅವ ಎಂಚಿನ ಬಂಡ ನೆಯ್ಯಪ್ಪ. ಸೊ ಯಾನ್ ಪ್ರೀವಿಯಸ್ ವಿಡಿಯೋಡು ನಿಕ್ಲೆಗ್ ಕಲ್ತಪ್ಪ ಮನ್ಪುನು ಎಂಚ ಅಂದ್ ಪಂದ್ ಕೊಟ್ಟೆ. ಆ ವಿಡಿಯೋನು ತೂವಂದಿನಕಲು ಮಿತ್ತದ ಐ ಕಾರ್ಡ್ ಐತ ಲಿಂಕ್ ಉಂಡು. ಸೊ ತೂವನೊಲಿ. ಸೊ ಇನಿ ನಮ್ಮ ನೆಯ್ಯಪ್ಪ ಮನ್ಪುನ ಎಂಚ ಅಂದ್ ತೂಕ. ನೆಯ್ಯಪ್ಪ ಮನ್ಪರೆ ದೋಸಾ ರೈಸ್ ದೆತೊನೊಲಿ ಯಾನ್ 2 ಕಪ್ ದೋಸಾ ರೈಸ್ ಅತನ ಬೊಳಂತರಿಲ್ಲ ದೆತೊನೊಲಿ ಯಾನ್ 2 ಕಪ್ ದೆತೊಂದೆ. ಇಂದೇನ್ ಶೋಕಡೆ ದೆಕ್ಕದ್ ಕ್ಲೀನ್ ಮಂತೊಂದು ಅವೆನ್ ಒಂಜಿ 4-5 ಗಂಟೆ ಮುಟ್ಟ ನೀರಿಡ್ ಬೊದಲ್ರೆ ಪಾಡೋಡು. ಸೊ ನಿಕುಲು ವೈಟ್ ರೈಸ್ ಲೆ ದೆತೊನೊಲಿ ಇಜಿನ ದೋಸಾ ರೈಸ್ ಲೆ ದೆತೊನೊಲಿ 4-5 ಗಂಟೆ ಅವು ಶೋಕಡೆ ನೀರಿಡ್ ಬೊದಲೋಡು. ನೆಕ್ 2 ಕಪ್ ಬೆಲ್ಲ ಬೋಡು. ಈ ಬೆಲ್ಲನ ಪೊಡಿ ಮಂತದ ಅವೆನ್ ಒಂಜಿ ಕಪ್ ನೀರ್ ಪಾಡ್ದ ಮೆಲ್ಟ್ ಮನ್ಪುಗ. ಸೊ ನಮ್ಮ ಎಂಚಿನ ಅರಿ ಕಡೆಪತ್ತೆ ಅವೆನ್ ಬೆಲ್ಲದ ನೀರಿಡೇ ಕಡೆಪುನು ಅಂಚ ಒಂಜಿ ಕಪ್ ನೀರ್ ಪಾಡ್ದೇನ ಮೆಲ್ಟ್ ಮನ್ಪರೆ ಗ್ಯಾಸ್ ಇಡ್ ದೀಪ. ಸೊ ಒಂದು ಸರಿಯಾದ ಮೆಲ್ಟ್ ಆಗಿ ಬೊಕ್ಕ ಮೆಲ್ಟ್ ಆತಂಡ್ ಬೆಲ್ಲ ಸರೀಟ ಮೆಲ್ಟ್ ಆವಡ್ ಬೊಕ್ಕ ನೆಟ್ ಒಂಚೂರು ಕಜ ಉಪ್ಪುಂಡ ಈಕಂದೇನ ಸ್ಟ್ರೈನ್ ಮಂತೋ ನೋಡು. ಸೊ ಒಂದೇನ ಸ್ಟ್ರೈನ್ ಮಂತೋನ್ಗ ಸ್ಟ್ರೈನ್ ಮಂತೊಂದಾಯಿ ಬೊಕ್ಕ ಅವೆನ್ ಚೌಲಿ ಆಯರ ದಿಯೋಡು ದಯಪಣ್ಣ ಏನ್ ಪಣ್ಣ ಲೆಕ್ಕನೆ ಮಿಕ್ಸಿ ಜಾರಡ ನಮ್ಮ ಕಡೆನಾಗ ಈ ಬೆಲ್ಲದ ನೀರೇ ಪಾಡ್ದು ಕಡೆಪುನು ಅಂಚ ಒಂಚೂರು ಚೌಲಿ ಆವಡ್ ಚೌಲಿ ಆಯರ ದೀಪೆ ಒಂದು ಅಂಚನೆ ಬರಿಟ್ ಉಪ್ಪಡ್ ಮಿಕ್ಸಿ ಜಾರಗ ನಮ್ಮ 4-5 ಗಂಟೆ ನೆನೆದ ದೀತಿನ ಅರಿನ ನೀರ್ ಸ್ಟ್ರೈನ್ ಮಂತೊಂದು ದೆತ ನೋಡು. ಈ ರೈಸ್ ದೊಟ್ಟಿಗೆ ಪಂಡ ದೋಸಾ ರೈಸ್ ದೆತೊಂದೆ ಯಾನ್ ಈ ದೋಸಾ ರೈಸ್ ದೊಟ್ಟಿಗೆ 2 ಟೇಬಲ್ ಸ್ಪೂನ್ ಮೈದಾ. ಸೊ 2 ಟೇಬಲ್ ಸ್ಪೂನ್ ಮೈದಾ ಬೊಕ್ಕ ಒಂಜಿ ಅರ್ಧ ಟೀ ಸ್ಪೂನ್ ಉಪ್ಪು ಬೊಕ್ಕ ಒಂಜಿ 9-10 ಏಲಕ್ಕಿ ಇಡೀ ಏಲಕ್ಕಿ ಪಾಡ್ಲೆ ಬೊಕ್ಕ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ರವ ಸಜ್ಜಿಗೆ ಒಂಜಿ ಟೇಬಲ್ ಸ್ಪೂನ್ ಯಾವು ರವ ದೆನ್ ಮಾತ ಎಡ್ಡೆ ಪೇಸ್ಟ್ ಮಂತ ನೋಡು. ಸೊ ಒಂದೇನ್ ಪೇಸ್ಟ್ ಮನ್ಪುನಾಗ ಏನ್ ಪನ್ನ ಲೆಕ್ಕನೆ ಬೆಲ್ಲದ ನೀರನ್ನೇ ಯೂಸ್ ಮಂತೊನ್ವೆ. ಸೊ ಯಾನ್ ಮುಲ್ಪ ಒರಾನೆ ಕಡೆ ರಾಪುಜಿಂದ 2 ಪೋರ್ಷನ್ ಮಂತದ 2 ಸಲ ಕಡೆಪೆ. ಸೊ ಒಂದೇನ ಬೆಲ್ಲದ ನೀರಿಡ್ ಕಡೆದು ಇಂಚ ಬಂದ ತಿಕ್ಕೊಂಡು ತುಲೆ ಈತ್ ದಪ್ಪ ಕನ್ಸಿಸ್ಟೆನ್ಸಿ ತಿಕ್ಕೊಂಡು ದಪ್ಪನೆ ಕಡೆಯಲೆ ಫಸ್ಟ್ಗ ಬೊಕ್ಕವೇನ ಬೋಡಾಯಿನ ಕನ್ಸಿಸ್ಟೆನ್ಸಿಗೆ ನಮ್ಮ ಅದ ಮಂತೋನಗ. ಸೊ ಇಂಚ ಕಡೆಯಿನ ಬಂದಾಗ ಎಡ್ಡೆಡ್ ಮಿಕ್ಸ್ ಮಂತೊನ್ನೆ ಇಂಚ ಕಡೆಯಿನ ಬಂದಾಗ 2 ಟೇಬಲ್ ಸ್ಪೂನ್ ದಾತ ತುಪ್ಪ ಪಾಡೋನೋಡು. ಸೊ ನೆಯ್ಯಪ್ಪಗ 2 ಟೇಬಲ್ ಸ್ಪೂನ್ ದಾತ ನೆಯ್ ಪಾಡೋಣ. ಆಕ್ಚುಲಿ ನೆಯ್ಯಪ್ಪನ ನೇಟೆ ಕಾಯ್ಪೊಡು ಅಂಡ್ ಆತ್ ನೆಯ್ ಕಾಯಿ ಪೆರೆ ಅವು ಆಪುಜಿ ಅಂಚ ನಮ್ಮ 2 ಟೇಬಲ್ ಸ್ಪೂನ್ ದಾತ ಪರಿಮಳಗ ನೆಯ್ ಪಾಡೋದು. ಸೊ ನೆಯ್ ಪಾಡೊಂದು ಆಯ್ ಬೊಕ್ಕ ಇತ್ತೊಂದು ಈತ್ ದಪ್ಪೊಂಡು ಎಡ್ಡೆಡ್ ಮಿಕ್ಸ್ ಮನ್ಪೊನ್ಗ ನೆಯ್ ಪಾಡ್ದ ಆಯ್ ಬೊಕ್ಕ ಅಂದೇನಿತ್ತ ಒಂಜಿ ಪರ್ಫೆಕ್ಟ್ ಕನ್ಸಿಸ್ಟೆನ್ಸಿಗೆ ನಮ್ಮ ತೆಲುಪ್ ಮನ್ಪೊಡು. ಸೊ ತೆಲುಪ್ ಮನ್ಪುನಾಗ ನೀರ್ ಪಾಡೋನ ವಚ್ಚಿ ಬೆಲ್ಲದ ನೀರನ್ನೇ ಪಾಡೋರ್ಲೆ. ಸೊ ತುಲೆ ಈತ್ ಅದ ಯಾವಳು ಒಂಜಿ ದೋಸಾ ಬ್ಯಾಟರ್ ದಾತ ಕನ್ಸಿಸ್ಟೆನ್ಸಿ ಅಂತ ಪನೊಲಿ ದೋಸದ ಬಂದದಾತ ಕನ್ಸಿಸ್ಟೆನ್ಸಿ ಅಂತ ಪನೊಲಿ ಮಸ್ತ್ ತೆಲುಪ್ಲ ಆಯರಬಲ್ಲಿ ಮಸ್ತ್ ದಪ್ಪಲ ಆಯರಬಲ್ಲಿ ಇಂಚಿಂದ ಬಂದನ 8 ಗಂಟೆ ಪಂಡ ಓವರ್ ನೈಟ್ ನಮ್ಮ ದೀಕ ಅಂಚನೆ ಕಾಂಡೆ ಮನ್ಪುನೇಡ್ ದುಂಬು. ಸೊ ನೆಯ್ಯಪ್ಪ ಕಾಯ್ಪುನೇಡ್ ದುಂಬು ಐಕ ಒಂಜಿ 1/4 ಕಪ್ ದಾತ್ ಕೊಬ್ಬರಿ ಪಂಡ ಕೋಪ್ರ ಪಂಡ ಇಂಚಿನ ಪನ್ಪ ನುಂಗುದಿನ ತಾರೆ ಗೋಂಟು ತಾರೆ ಏನ್ ಕಟ್ ಮಂತದ ಅವೆ ನೇಟ್ ಕಾಯ್ಪೆರಂಡು ಆಯ್ ಬೊಕ್ಕ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ಕಪ್ಪೆಳ್ಳುನು ಡೈರೆಕ್ಟ್ ಬಂದಾಗ ಪಾಡೋನು. ಸೊ ಕೊಬ್ಬರಿ ಉಂಡತೆ ಪಂಡ ಗೋಂಟು ತಾರ ಇದ ಪೀಸ್ ಅವೆನ್ ಒಂಚೂರು ತುಪ್ಪಡ್ ಪೊತ್ತೊಂದು ಬೊಕ್ಕ ಬಂದಾಗ ಪಾಡಗ ಪಡಡಿಗೆ ಫ್ರೈ ಮಂತೊಂದ ಎಡ್ಡ ಪರಿಮಳ ಹಾಕೊಂಡು. ಸೊ ಒಂದು ಫ್ರೈ ಆತಂಡ ದೇನಿತ್ತೇನ ಬಂದಾಗ ಪಾಡ್ದು ಬೊಳ್ಳಣ ಒಂಚೂರು ಚೌಲಿ ಆಯ್ಬೇಕ ಪಾಡೊಲ್ಲಿ ಅಪಗನೆ ಪಾಡೋನಂಡ ಕರೆಕ್ಟ್ ಮಿಕ್ಸ್ ಮಂತೊಂದು ಪಾಡೋಡು. ಇಜಿಂದ ರೈಸ್ ಒಂಚೂರು ದಪ್ಪ ಆಪನ ಚಾನ್ಸಸ್ ಉಪ್ಪುಂಡು. ಸೊ ಮಿಕ್ಸ್ ಮಂತೊಂದು ಆಯ್ ಬೊಕ್ಕ ಇತ್ತ ನಮ್ಮ ಎಣ್ಣೆ ಕಾಯರ ದೀಕ ತಾರದೆಣ್ಣೆ ದೆತ್ತೊಂದೆ ಯಾನ್ ಕಾಯ್ಪೆರೆ ನೆಯ್ಲ ದೆತ್ತೊನೊಲ್ಲಿ. ಸೊ ತಾರದೆಣ್ಣೆಡೆ ಕಾಯ್ಪುಲೆ ಬೇತೆ ಸನ್ಫ್ಲವರ್ಡ್ ಮತ್ತೆ ಕಾಯ್ತನ ಆತೆಡ್ಡೆ ಬರ್ಪುಜಿ ರುಚಿ
ಸೊ ತಾರದೆಣ್ಣೆ ಇಜ್ಜಿನ ನೆಯ್ ರಡ್ಡಿಟ್ ಒಂಜೆಟ್ ಇದು ಕಾಯ್ಪು. ಸೊ ತಾರದೆಣ್ಣೆಡ್ ಫಸ್ಟ್ ಎಣ್ಣೆ ಬೆಚ್ಚಾಯ್ ಬೊಕ್ಕ ಕರೆಕ್ಟ್ ಎಣ್ಣೆ ಬೆಚ್ಚಾತನ ಅಂದ್ ಒಂಜಿ ಡ್ರಾಪ್ ಬಂದ ಪಾಡ್ದು ತೂಲೆ ಇಂಚ ಮಿತ್ ಬತ್ತಿಂದ ಕರೆಕ್ಟ್ ಹೀಟ್ ಉಂಡು ಉಂಡು ಪಂಡ ಎಣ್ಣೆ ಬೆಚ್ಚಾತನ ಅಂತ ನಮ್ಮ ಒಂಜೊಂಜೆ ನೆಯ್ಯಪ್ಪ ಕಾಯ್ಪರೆ ಶುರು ಮನ್ಪುಗ. ಸೊ ಒಂಜಿ ಸೌಂಟ್ ದಾತ ಬಂದನ ನೆಕ್ ಪಾಡೊಂದು ಇದಕ್ಕಿತ್ತ ಸ್ಪೂನ್ ಪಾಡ್ರೆ ಬಲ್ಲಿ ಪಂಡ ಸೌಂಡ್ ಉಂತಾಗಾಯರೆ ಬಲ್ಲಿ ಒಂದು ಐತಾತಿಗೆ ಮಿತ್ ಬರ್ಪುಂಡು ಐಟೊಂಜಿ ನಡೂಟೊಂಜಿ ಗುಪ್ಪ ಬರ್ಪುಂಡು ಆತ್ನೆಟ್ಟ ಸ್ಪೂನ್ ಪಾಡೊಚ್ಚಿ. ಸೊ ಅವೆನ್ ಫ್ಲಿಪ್ ಮನ್ಪೊಚ್ಚಿ ಪಂಡ ಮಗತದ್ಲ ಪಾಡೊಚ್ಚಿ ಅಂಚನೆ ಉಪ್ಪಾಡು ತುಲೆತ್ತ ಮಿತ್ ಬರೋಂದುಂಡು ಎಡ್ಡೆ ಬಬಲ್ಸ್ ಬರೋಂದುಂಡು ಐತಾತಿಗೆ ಮಿತ್ ಬರ್ಪುಂಡು. ಸೊ ತುಲೆತ್ತ ಮಿತ್ ಬತ್ತನ್ ಮಿತ್ ಬತ್ತಿ ಬೊಕ್ಕ ದೆನ್ ಫ್ಲಿಪ್ ಮಂತದ ಪಂಡ ಮಗತದ ಪಾಡ್ಗ. ಸೊ ನೆನಿತ್ತೇನ ಮಗತದ ಪಾಡ್ವೆ ಸೊ ಮಗತದ ಪಾಡಿ ಬೊಕ್ಕ ಇದು ಕರೆಕ್ಟ್ ಬೇಯೋಡು ರಡ್ಡ್ ಸೈಡ್ಲ ಹೀಟ್ನ ಹೈ ಫ್ಲೇಮ್ ದಿಯೋಚಿ ಮೀಡಿಯಂ ಫ್ಲೇಮ್ ಉಪ್ಪಡು. ಸೊ ತುಲೆಂದು ರಡ್ಡ್ ಸೈಡ್ಲ ಎಡ್ಡೆ ಬ್ರೌನ್ ಆವೊಂದುಂಡು ಒಂದು ಡಾರ್ಕ್ ಗೋಲ್ಡನ್ ಬ್ರೌನ್ ಬತ್ತಿನೆಟ್ಟ ಮೀಡಿಯಂ ಲೋ ಟು ಮೀಡಿಯಂ ಫ್ಲೇಮ್ ಲೋಡ್ ಇಜ್ಜಿನ ಮೀಡಿಯಂ ಫ್ಲೇಮ್ ಇಡದೇದಂದೇನೆ ಎಡ್ಡೆ ಫ್ರೈ ಮನ್ಪೊಡು. ಸೊ ನೆಯ್ಯಪ್ಪ ಉಪ್ಪು ಅನ್ಪು ನಾವು ಸೈಡ್ ಮಾತ ಎಡ್ಡೆ ಕ್ರಿಸ್ಪಿ ಆದುಪ್ಪುಂಡು ನಡುಟ್ ಒಂಚೂರು ಸಾಫ್ಟ್ ಉಪ್ಪುಂಡು ಬೊಕೊಂದೊಂಜಿ ಎಂಚಿನ ತಿಂಡಿ ಪಂಡ ಅಂದೇನ ಒಂಜಿ 4-5 ದಿನ ಅತ್ತನ ಒಂಜಿ ವಾರಲ ತಿಯೋಲಿ ಎಡ್ಡೆ ಶೋಕ್ ಆಪುಂಡು ತಿನಿಯರೆ. ಸೊ ಜೋಕ್ಲೆಗ್ಲ ಇಷ್ಟ ಆಪುಂಡು ಮಲ್ಲಕ್ಲೆಗ್ಲ ಇಷ್ಟ ಆಪುಂಡು ಕಾಯ್ತಿನ ತಿಂಡಿ ಆಂಡಲ ಬಾಯಿಗೆ ಎಡ್ಡೆ ರುಚಿ ಕೊರ್ಪುಂಡು. ಸೊ ಒಂದು ಇಂಚ ಪಿರೊಂಜಿ ಪಾಡೊಂದೆ ನೆನ್ ಕಾಯ್ತೊಂದುಲ್ಲೆ. ಸೊ ರಡ್ಡ್ ಸೈಡ್ ಇಡ್ಲ ಅದ ಹೀಟೆಡ್ ಕಾಯೋಡು ಬೊಕ ರಡ್ಡ್ ನೇಯಪ್ಪ ಒಟ್ಟಿಗೆ ಪಾಡೊಚ್ಚಿ ಅವು ಸರಿ ಬರ್ತುಚ್ಚಿ. ಸೊ ಒಂಜೊಂಜೆನೆ ಪಾಡ್ದು ನಮ್ಮ ಕಾಯ್ಪೊಡು. ಒಂದು ಇತ್ತ ಪಿರೊಂಜಿ ಕಾಯೊಂದುಂಡು ಐತ ಗೋಲ್ಡನ್ ಬ್ರೌನ್ ಕಲರ್ ಬತ್ತಿ ಬೊಕ್ಕ ಅವೇನ ದೆಪ್ಪುಗ. ಸೊ ನೈಯಪ್ಪದ ರೆಸಿಪಿ ನಿಕುಲು ತೂಯರ್ ಒಂದೇನೆ ಇಲ್ಲಡ್ ಟ್ರೈ ಮನ್ಪುಲೆ ಇಂಚನೆ ಪ್ರೊಸೀಜರ್ ಫಾಲೋ ಮನ್ಪುಲೆ ಎಡ್ಡೆ ನೇಯಪ್ಪ ರೆಡಿ ಆಪುಂಡು. ಸೊ ನಮ್ಮಲ ನೇಯಪ್ಪ ರೆಡಿ ಆತನ. ಸೊ ಎನ್ನ ಚಾನೆಲ್ಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಈ ರೆಸಿಪಿನ ಶೇರ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಬೊಕ ಕಮೆಂಟ್ ಮನ್ಪರೆ ಮರಪುಚ್ಚಿ. ಸೊ ಪಿರಾತ್ ರೆಸಿಪಿದೊಡಿಗೆ ಯಾನ್ ನಿಖಿಲ್ ನೇತೂರ್ ಬರ್ಪೆ ಯಾನ್ ದಿಪ್ತಿರುತ್ತೇಶ್ ಶೆಟ್ಟಿ ಸೊಲ್ಮೆ.